ಮಲ್ಲೆ ಮನ್ಪವೊಂದು ಬತ್ತೆ. ಅಧಿಕಾರದ ಮಿತ್ತು ಮಂಡಲ ಮಂಡಲ ಜಪ್ಪುನ ಚಿತ್ರ ಪುರ್ತುಡು ಜಗತ್ತ ಲೋಕದ ಜಪ್ಪುನ ಚಿತ್ರ ಮುಂತದ ಕಡೆಗೆ ಭಕ್ತರ ರಕ್ಷಣೆಗೆ ದುಷ್ಟರ ಸಮರದ ಜಗತ್ತಿಗೆ ಜತ್ತೊಂಡ ಶ್ರೀಮೂರ್ತಿನ ಹೊರಬಲ ಪಡೆಗೊಂಡೆ. ಅಧಿಕಾರದ ನಾಲು ರಾಜ್ಯದ ಕಟ್ಟುಗೋಡ ಬರ್ತಿನ ಚಿತ್ರ ತೀರ್ಮಾನ ಪಡೆಗೊಂಡೆ. ಉರಾಯ್ತು ಆದದ್ದು ಸರಿನ ಅಷ್ಟೊಂಡೆ. ಏರುಕುಮಾರ ಜಲಕದ ಕಿರಟಿ ಚಪ್ಪಲ ಏಳು ಶಿವಲಿಂಗೊಂದು, ಒಂದು ಶಿವಲಿಂಗೊಂದು ಕೊಂಡೊಂದು ಹೋಗೋಣ ಚಿತ್ರ ಅಧಿಕಾರ ಬಂದಿದೆ. ಎದುರಿಗೆ ಮತ್ತೆ ಮನುಷ್ಯ ಮರಳ ಮತ್ತೊಂಡ ಜಲಕದ ಕಿರೀಟಿ ಜತ್ತೊಂಡ ವಲಯ ತಿಮ್ಮಪ್ಪನ ಬುಡಿಯ ಮೆಜ್ಜಮಂಜನಾಥನ ಪೀಠದ ಕರೆದು ಕೊರುಂಡ ನೇತ್ರವತಿ ಹರಿವುದು ಒತ್ತೊಂಡ ಮುಕ್ಕೋಲು ಕಲ್ತಿಯ ಮುಕ್ಕೋಲು ನಗತ್ತ ಬೆಳಗ್ಗೆ ಕಣ್ಣು ಬಲೆ ಕೊರುಂಡೆ. ಸ್ವಾಮಿ ಹಡೆಯರ ಬಂದಿರ್ಲಿ. ಓ. ಈ ಮುಹೂರ್ತಗಳಿಗೆ ನೀರಿನ ನುಡಿ ಕಟ್ಟ ಬತ್ತೆ ಅಪಗಂಡ ಹಾಂಕ ಹಾಡಂಬವಂತಿನ ಎಂಕಳ್ಳತ್ತು ಧರ್ಮ ಪ್ರಕಾರ ಗುತ್ತು ಬರ್ಕೆ ರಾಜ್ಯನು ಕೊಡುಪ 1000 ಭಕ್ತರ ಪ್ರಕಾರ ಪತ್ತಾದಿ ಕುಲಬರ್ತಕ್ಕೆ ಮನ್ನಡ ರಾಶಿ ಮಂದು ಇನಿತ ದಿನಟ್ಟು ಪರಮಾತ್ಮಕ ಸಮಾನವಾದ ಶಕ್ತಿ ಪರಮಾತ್ಮ ಬಂದಿಲ್ಲ. ಜೋಗೋಲೆತ್ತ ತೀರ್ಮಾನ ಪ್ರಕಾರ ಈ ಮುಹೂರ್ತಗಳಿಗೆ ಕೊರ್ಲಾ ಬಡಿಕೆ ತೋದು ಧರ್ಮದ ನುಡಿಗೆ ನ ಸಾಯದ ಗಂಧ ಬತ್ತಿನ ಅಪೇಕ್ಷೆಯನ್ನು ಕುರಿತುಕೊಂಡಿನ ಮಾನವೀಯ ಇಷ್ಟ ಅಚ್ಚಿತ್ತಿನಲ್ಲಿ ಈ ಮುಹೂರ್ತಗಳಿಗೆ ಉಂಡಾದಿ ಜೀರ್ಣ ಪುರ್ತಗಳಿಗೆ ಪ್ರಕಾರವಾದ ನಿಜ ಲೆಕ್ಕಾಚಾರ ಒಟ್ಟುಗಟ್ಟಿನ ಪಣಂದುಲ್ಲಾಗಿ ಈ ಪೊರ್ತು ಪ್ರಕಾರ ಈ ಮಣ್ಣಿನ ಆಯ್ನುವಂತೆ ಆಯರ ಏರಳವಾದವನು ಅಪರಾಂಡ ಈ ಪೊರ್ತುಗಳಿಗೆ ಒಟ್ಟುಗಟ್ಟಿದ ಲೆಕ್ಕ ಪಣರ ಬೋನಲ್ಲಿ ಏಳು ಏಳು ರಾಜ್ಯ ಬಣದ ಮುಖ್ಯ ಬಾಣದ ಬಳ್ಳಿ ಗೆಂತು ಬಳ್ಳಿ ಕಡಲ ಬಯ್ಯ ಲತ್ತು ಮುಖ್ಯನಿಗೆ 7 ಗಂಟೆ ಕಟ್ಟು ಮುಖ್ಯನಿಗೆ ಚಿತ್ತಿನ ಒಟ್ಟುಗಟ್ಟು ಆ ಪ್ರಕಾರವಾದ ಈ ಪೊರ್ನುಡು ನನಾವಡತ್ತಿನ ಕಾರ್ಯಾಬಾಗು ಮಾಲಿಂಗೇಶ್ವರ ದೇವರನ್ನ ಪಾದಪತ್ತು ಇವರ್ತಗಳಿಗೆ ಗೊತ್ತು ಬರ್ಕಿನ ದುಮ್ಮದಿಯದು ಸಪ್ತ ಜೋಕುಲಿನ ದುಮ್ಮದಿಯದು ನಟನ್ನು ನನ್ನ ಹೆಚ್ಚಿನ ಮತ್ತೆ ಎಡ್ಡೆ ಎಡ್ಡೆ ಕಾರ್ಯಕರುಡು ಈ ಮಣ್ಣೋಡ ಆಯರ ಉಂಡ ಅವಿನ ದೇವರ ಮೆಚ್ಚಿಲಕ್ಕಾಗಿ ಮಣ್ಣುಗಾಪಿಲಕ್ಕಾಗಿ ಮನ್ನಡೆ ಸಂಸಾರ ಎಟ್ಟಾತಿಲಕ್ಕ ಮತ್ತ ಕೊಂಡೇ ಬರ್ತಾರೆ ಸಂಸಾರ. ಎಡೆ ಕೂರುತ್ತಿನಾರ ಜಗತ್ತ ಲೋಕಕ್ಕೆ ಜಪ್ಪುನ ಚಿತ್ತನ ಪುರ್ತುಡು ಅಧಿಕಾರದ ದೇವರಡಿಯಲ್ಲಿ ದೈವಡು ಮಲ್ಲೆ ಬಂದ್ಕೊಂಡು ಬತ್ತೆ. ಸತ್ಯ ಮಾತು. ಅಪ್ಪಗ ನಂದ ನಿನ್ನ ಕಟ್ಟಿನ ಪಣದು ಮುಗ್ಯಂದು ಬಾಣದ ಕೊಳ್ಳಿ ನೆಟ್ಟು ಮುಗ್ಯಂದು ಕಡಂದ ಪೊಯ್ಯ ಲತ್ತು ಮುಗ್ಯಂದು ಸತ್ಯ ಪರಮ. ಕಟ್ಟಿನ ನಿಧಾನ ಮಲ್ತೊನ್ನ ಧರ್ಮವು ಆವರ ತಕ್ಕಂತನ ಅರಬಾಪನ ಸತ್ಯ ಜಾಗ ಮಣ್ಣಿಡು ಮಲ್ಪಾದು ಕೊರ್ಲ ಬಂತನ ಆತನ ಉತ್ತರ ಮದಿ ಅನ್ನ ಪುನರ ಬಂದಿರ್ಲಿ. ರಾಜ್ಯದ ಕಲಾ ದೈವದ ಕೊಡಿಯಾಗಿ ಬಂದ್ಕೊಂಡು ಬತ್ತೆ. ರಾಜ್ಯದ ಕಲಕ್ಕೆ ನಿಖಿಲೇನು ಸಿಂಹಾಸನದ ಕಟ್ಟಿಟ್ಟು ಗುಲ್ಲವಂಡರ ಮಾಯೆಯಾನ ರಾಜಂಗಣದ ಕಲಕು ಇಲ್ಲ. ಸತ್ಯ ಪರಮ. ಅಪ್ಪಗ ನಂದಾ ದೈವ ನಂಬಿ ಭಕ್ತಿಯರು ಬಿಸಿನಾಡಿ ಮುಖಕ್ಕೂ ಹಲವಾರು ಜಾಗ ಮಂಡಲದ ವೈದಿನ ಚಿತ್ತಿನ ಪುಣ್ಯ ಬುದ್ಧಿ. ಸತ್ಯ. ಸಮಯನು ಹಾಲು ಮಲ್ಪದ ಧರ್ಮ. ಅವರ ತಕ್ಕಂತನ ಕಾರ್ಯೋತ್ಸವಕ್ಕೂ ದೇವರಗಳ ಆಪ್ಲಕ ರಾಜ್ಯದ ಆಪ್ಲಕ ಮಣ್ಣದ ಆಪ್ಲಕ ನಮ್ಮೊಂದು ಬತ್ತಿನ ಚಿತ್ತನ ಅಧಿಕಾರದ ಸತ್ಯಸಾರವನ್ನು ಗುರು ಆಪ್ಲಕ ಮಲ್ಪಾದುಕೊಂಡ ಬಂದ ಆತನ ಅದೇ ಸತ್ಯ. ದಿನರ ಬಂದಿರ್ಲಿ. ಅಮುನು ಬೇಕಾಗಿನ ಬಲಭಾಷೆಗೆ ಬಸ್ತೊಂಡ ಅಲರ ಕಟ್ಟಿದ ನಿರ್ಪುಣು ಪಡೆಗೊಂಡ ಧರ್ಮ. ಇಟ್ಟುಡು ಬ್ರಹ್ಮೇರು ಚಿಟ್ಟುಡು ಹಲರ ಕಟ್ಟ ಅಧಿಕಾರ ಬಿಟ್ಟಾಡಿ ಮುಟ್ಟಕು ಎಡತ್ತಿಡು ಬಲತ್ತಿಡು ದಾನದೈವ ಕಟ್ಟದೆ ಅರುದ್ರಿಯಾಮ ದೈವ ಅಲಾರ ಬಚ್ಚಲ್ಲಿ ಬಂದ್ಕೊಂಡ ಸತ್ಯ. ಜಗತ್ತ ಲೋಕಕ್ಕೆ ಎಂಕಲ್ಲ ಅಂಜಿತನ ಕೋಡಿಯಾನ ರೋಜಾದಿನ ಚಿತ್ತನ ಮಾಯ ನಂದು. ಅಪ್ಪಗ ನಂದ ನಿನ್ನ ಚರಿತ್ರನು ಮಾತೆರೆಗಳ ತೆರಿನ ಚಿತ್ತನ ಪುಣ್ಯಪುಷ್ಯರಿ ಇಪ್ಪುನು. ಸತ್ಯ. ಅಪ್ಪಗ ನಂದ ಈ ಪಂಡಂಜೊಂದು ಅಡತ್ತು ಪಂಡಿಜಾದ ಒಂದು ಎತ್ತು. ಅಪ್ಪಗ ನಂದ ಕಟ್ಟಿನ ನಿಧಾನ ಮಂತೊನ್ನ ಧರ್ಮ. ಅವರ ತಕ್ಕಂತಿನ ಕಾರ್ಯಭಾಗ ಈಸಿಯಾಗ ಮನ್ನದ ಮಲ್ಪಲಾ ಬಂತನ ಚಿತ್ತನ ನಾಲುತ್ತಾರದ ಮನ. ಆತನ ಮುಗುತ್ತು ಬರ್ತೀನಿ. ಅಪ್ಪಗ ನಂದ ಈ ಮುಹೂರ್ತದ ಗಲಿಗೆಡು ಅಜಿಪತ್ತಾಜಿ ಕುಲಟು ಶ್ರೇಷ್ಠವಾಗಿತ್ತು ಕುಲ ನಮಕ್ ಬ್ರಹ್ಮಾಸುರದ ಪಾಲು ಎತ್ತು ತೀರ್ಮಾನ ಮಲ್ಪವರು ಎತ್ತು ತೀರ್ಮಾನ ಮಾಡವರು ಜೈನ ಮಂಡಸ್ಥಾನದ ಮನ್ನಿರ್ದು ಬಾರಜನ್ನವನ್ನು ಏರುಮೂರ್ತವಾದ ಜಾಸ್ತಿ ಕರೆಕ್ಟರ್ ಅಗತ್ಯ. ಜೈನ ಮಂಡಸ್ಥಾನದ ಮನ್ನಿರ್ದು ಲೆಕ್ಕ ತೀರ್ಮಾನ ಮಾಡಬಹುದು. ನಾಲು ಗುತ್ತು ಎಡಮ ಗುತ್ತು ಹುಟ್ಟಿದೊಡೆಯ ಬರಡಿದ ಧರ್ಮ ನಾಲು ಗುತ್ತದ ವಾಮಗುಂಡಿ ಏರುಗುಂಡು ನಮ್ಮ ಎತ್ತು ತೀರ್ಮಾನ ಮಾಡ್ತಾರೆ ಎತ್ತು ತೀರ್ಮಾನ. ಅವಾಗ ನಂದ ಅಧಿಕಾರದ ಜಾಗ ಮನ್ನಿಡು ಅಧಿಕಾರದ ಜಾಬತ್ತು ಈ ಜಾಗ ಮನ್ನದು ಹಲವಾರು ವಿಚಾರದ ಭಾರತ ಭಕ್ತರು ಮಾತ ಕಾರ್ಯವಾಗಲು ಪುಣ್ಯಪುತ್ರನಲ್ಲಿ ತೀರ್ಮಾನ ಮಾಡ್ತಾರೆ. ಉತ್ತರದ ಮರಿಪುನ ಮಗನಂದ ಈ ಮುಹೂರ್ತದ ಕಲಿಗಿಡು ದೇವರ ಬಿಸಿಗರಲು ಎರ್ಮಪತ್ನಾಗಿ ಪಂಚಲ್ಲ ಸಮಯ ಸತ್ಯಜೀವಿಗೆ ಎತ್ತುಕೊಂಡ ಬಂದ ಗೋಪಲ್ಲಿಡು ನಾಲು ಬರ್ಕೆ ಮಾಗರಡು ನಾಲು ಬರ್ಕೆ ಬರ್ಕೆದ ಬೋಟ್ರನ ಬರ್ಕೆದ ಬರ್ಕೆದ ಬೋಟ್ರಲ್ಲ ಮಗನಂದ ಗುಟ್ಟು ಬರ್ಕೆ ಬಿಡ್ಪುನಾಡಿ ಮುಟ್ಟಗು ಅಧಿಕಾರದ ಕಲಟಿಯನ್ನು ಎತ್ತುಕೊಂಡಾಡು ಮಾಯ ಗುತ್ತು ಬರ್ಕೆ ದಾಚಿನ ಕಿತ್ತನ ಕಲ ಇಜ್ಜಿ ಬಂದು ಮಗನಂದ ಎನ್ನ ಸಪ್ತಮಿಂದ ಬಾಲ್ಯದ ಒಳ್ಳೆಯದು ತಮಿಳ್ದ ಕುಲ ಚೂರು ಇಂಚು ಬರು ತುಂಬ ತಮಿಳು ತಮಿಳು ಅರವು ಪರಮಾತನೆಡ್ದು ಅವವ ಜಾಜಮನ್ನನು ಬಸ್ತಿಪ್ಪರೆ ಅವು ಜಾಸ್ತಿ ಅವಾಗ ನನ್ನ ಭಾಷೆಗಳ ಮನ್ನಣೆ ಸನ್ನಿಧಾನದ ತೀರ್ಥಸ್ಥಾನ ಬದುಕಿನ ಅಧಿಕಾರ ಮನೆಯನ್ನು ಅಂದು ಒರಿಯಗಂದು ಒರಿಯಗತ್ತು ಬಂದ ಆಗಮತ್ತು ಸರಳಾಲೆತ್ತು ಆಚರಣೆ ಕೊಂಡಾಡಿನವೇ ಅವಾಗ ನಂದ ಹತ್ತು ಗಂಧ ಬಾಲ್ಯದ ಮುಟ್ಟೋದು ಅಧಿಕಾರಕ್ಕೂ ಅಕಲ್ನಕಲ್ನ ಅಧಿಕಾರನು ಅಕಲಕಲಿಗೆ ಗೊತ್ತಿನ ಚಿತ್ರ ಅಧಿಕಾರ ಅವವ ಕಟ್ಟೆಗೆ ಅವವ ಮೋರದಿಂದ ಲೆಕ್ಕ ತೀರ್ಮಾನನೇ ರಾಜಿ ಮಾಡ್ಕೊಡನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಓ ಈ ಪುಣ್ಯಕ್ಷೇತ್ರೋಡು ಬಾಜೆ ಬಿಡ್ಡದ ಅಧಿಕಾರಡು ಇಲ್ಲಿ ತಾತು ಒರ್ತುಗು ಸತ್ಯಲು ಬಂತಿ ನಡೆ ಮುಟ್ಟ ದೇವರಿಗೆ ಸಮಾನ ಆರಾಧನೆ ಮಲ್ಪುಡ ಪದ್ನಾಜಿ ಕುಲ ಬರಿತು ಅಜ್ಜಕ್ಕಿನವಳು ಕೋಡ ದಿನಮಾನ ಪ್ರಕಾರ ಕಲ್ಲ ಪದ್ನಾಜಿ ಬರಿ ಪ್ರಕಾರ ಇತ್ತಿನ್ನಲ ಈ ಮಣ್ಣೆಡೆ ಇಂಕುಲು ಏಕಾರಾಶಿ ಒಂಜಪ್ಪ ಜೋಕುಲ್ಲೆಕ್ಕವಂತೆ ತೀರ್ಮಾನ ಮಲ್ಪದೆ ಅಪಗ ಸಾವಿರ ಭಕ್ತರ ಬೈದಿ ಐಟು ಪ್ರಕಾರವಾದ ಈ ಮಣ್ಣೆಡ ಅಕ್ಲೇನು ರಾಶಿಡು ಕೊಂಡಾರ್ದು ಈ ಮಣ್ಣದೊಂದು ಧರ್ಮ ಹೊರತು ಕುರ್ಲೇ ಪಡೆದನ ತೊಂದು ಗೊತ್ತಿನಾರ ಈ ಮುಹೂರ್ತದ ಗಲಿಗೆ ஒரு வாரம் முட்டுக்கோ ஈரு கூட வசதியான ராஜ்யமான கலத்தில் நின்று கொண்டாடும் ಕೊಂಡಾಡದು ಇರುವಾರು ಎಂಕುಲು ಎಡತ್ತಿಡು ಬಲತ್ತಿಡು ದಾನದಯ ಕಟ್ಟದಯೇ ನಡುವಿಯಾನ ಅಲೆರ ಪಂಜಿಗೆ ನನಗಿರು ಕೋಡಿಯಾನ ಲೆತ್ತುಕೊಂಡಾಡ ಮಗನಂದ ಸಮಯನು ಹಾಲು ಮಲ್ಪಂದೆ ಅಧಿಕಾರಯನ್ನ ಕುಲಮಾಡ ಅಧಿಕಾರ ನಿಂತಿನ ಕಿತ್ತನ ಕುಟುಂಬನು ಒರಿಯಗತ್ತು ಒರಿಯಗತ್ತು ಬರ್ಪಿನ ಕಿತ್ತನಾಕ ಮತ್ತು ಬರ್ಲಾಲೆ ತೀರ್ಮಾನ ಮಗನಂದ ಅಗ್ನಿದೇವತಿನ ವಶಮಲ್ಪಗೊಂಡ ಅಧಿಕಾರದ ಮೊದಲಿನ ರಾಶಿ ಬತ್ತವಂಡ ರಾಜ್ಯನು ಎತ್ತುಕೊಂಡಾಡಂಡ ಅಪಗನಂದ ಎಲ್ಲ ಉರಿಯ ಮಂಜುನಾಥ ಆಯುಧನು ರಾಜ್ಯದ ಕಲಕ್ಕೆ ತೊಲಕವಂಡ ನೂತ್ರ ಕೋಂಟುకు ನೂತ್ರ ಕಡಿ ಸಾವಿರ ಕೋಂಟುకు ಸಾವಿರ ಕಡಿ ಮಾಡೋಂಡ ಅಡಕಬಡಕವಾದ ಊರಿನಂಚಿ ನಂಬೆ ಒಟ್ಟಿನಂಚಿ ಅಪಗನಂದ ಎತ್ತೇರ್ದ ಬಲ್ಲಾದ ಗೋಧಿ ಬತ್ತಿನಂಚಿ ನಮಗೆ ಗಡಿಕಿಲ್ಲ ನನಗೆ ನಡುಕಿಲ್ಲ ಇವರ ಮುಂದ ಬಂದ ಅಧಿಕಾರನು ಸೇರಿದೆ. ಸ್ವಾಮಿ ಹಳೆಯರ ಬಂದಿರ್ಲಿ ಓ ದೇವೇರ ದಾಂತಿನ ಜಾಗಡೆ ದೇವೇರನ ಕಣತು ನೀರು ನಾಟಾದಿ ರತ್ತೊಂದು ಈರಿನ ದೇವೇರ ಅಂಚಿತ್ತಿನ ಪುಣ್ಯದ ಮನ್ನಡೆ ಧರ್ಮ ಮೆರಪಾದ ಧರ್ಮಸ್ಥಳವಂತಿನ ಪುರಪುಣ ಈರ ದೀಪಾದ ಆ ಪೊರ್ತುಗೆ ಬಂಪಾದರೆ ತರಟು ತುಂಬುಂಡ ದೇವೇರು ಪುಗೆಳು ತುಂಬುಂಡ ದೈವ ಅಂದು ಪರಮಾತ್ಮನ ಬಂಜುರ್ಲಿ ಬಂಜುರ್ಲಿ ಪರಮಾತ್ಮ ದಾಂಡ ಭೂಮಿಯ ಪರಪುಣ ನಾಗಕ್ಕೆ ಸಮಾನವಾದ ಶಕ್ತಿಗೆ ಅಚ್ಚಿತ್ತಿ ಶಕ್ತಿ ಪ್ರಕಾರ ಈ ಮನ್ನಡೆ ಗೊತ್ತು ಬರ್ಕೆ ಸೇತು ಪ್ರಕಾರ ಮಾತ್ರ ರಾಜ್ಯವನ್ನು ಕೊಡುಪಾದು ಪತ್ತಪ್ಪೆ ಜೋಕುಲು ಪದ್ನಾಜಿ ಬರಿತಕ್ಕಲು ಈ ಮನ್ನಡೆ ಬತ್ತದು ಸ್ವಾಮಿ ಬಂಟಿನ ರಂಗಾಕ್ಷಿಯವರು ನಿರಿತಾತಿರಟು ರಾತ್ರದ ಪರಿಣಾಮ ಪಗೆಲ್ದ ಕಾಯ್ಗಷ್ಟನ್ನು ಬುರ್ದು ಈ ಪೊರ್ಲುಡು ತೂವೋಡು ಪೊರ್ಲು ಪ್ರಕಾರ ಇದು ಕನ್ನಡ ಮಲ್ದಿನ ಕಾಪುಡು ಮಾಲಾಡು ಬಂತಿನ ತೀರ್ಮಾನ ಪಡ್ತೀನಿ ಅಂಚಿತ್ತಿನೋಲಿ ಪೊರ್ತುಗ ಕಾಲ ಕಣ್ಣಿಗೆಲ್ಲ ಕಡಿಕಬೇಕು ದಿನತ್ತು ಅಬಾಂಡ ಈ ಮೂವರ್ತಗಳಿಗೆ ಅಂಚಿನ ಕಾಲುಗಳಿಗೆ ಮಾಯದ ಗಡಿತ್ತಿಂದ ಅಂಚಿನ ಗಡಿ ಪ್ರಕಾರ ಈ ಮಣ್ಣುಗಾವಡು ಇಂಕಲ ಭಕ್ತರಿಗೆ ಏರು ಸಾವಿರ ದುಷ್ಮನವಿರಲಿಲ್ಲ ಅಕಲ ಪಾಲಿಗೆ ಪಾರ್ದು ಕೊಡುದು ಇಡಿತ್ತ ಪಾಲು ಧರ್ಮದ ನುಡಿ ಸಾಯದ ಗಂಧ ಈ ಗೊತ್ತ ವರ್ಗ ಪ್ರಕಾರ ಈ ಪತ್ತಪ್ಪ ಜೋಕುಲು ಪದ್ನಾಜಿ ಬರ್ತಕ್ಕಳಿಗೆ ಮಣ್ಣು ಪತ್ತಾದು ಕೊಡಲಿ ತರಣಕ್ಕಾಗಕೊಂಡು ಅವೇ ಪ್ರಕಾರ ಈ ಮುಹೂರ್ತಗಳಿಗೆ ಈನ ಗಡಿಗೆ ಗಂಧ ಜೋಗದ ಗಂಧಲ ಅವೇ ಪ್ರಕಾರ ಗಿಂಡದ ನೀರ್ಲ ಪತ್ತಲೇ ನನ್ನ ತುಂಬ ಆವೃತ್ತಿನ ಕಾರ್ಯಾಭಾಗವನ್ನು ಕೊಡಲಿ ಮಪ್ಪಾದು ಕೊಡಲಿ ಇಂಥದ್ದು ಸಾವಿರ ವರ್ಣದ ಅಧಿಕಾರದಿಂದ ಗಳಿಸಿಕೊಟ್ಟಿನ ಚಿತ್ತಿನ ಸೇವೆತ್ತು ಸತ್ಯ ಸತ್ಯದ ನುಡಿ ಸಾಯದ ಗಂಡ ಕೊಲ್ಲ ಗಡಿತು ಗದ್ದವಲ್ಲ ಸತ್ಯ ಗಡಿತು ಗಂಡ ಬತ್ತಲ್ಲ ಅಮ್ಮೆ. ಅವರ ತಕ್ಕಂತರ ಕಟ್ಟೆನಿ ಈ ಜಾಗ ಮಂದಿರ ಮಪ್ಪಾದು ಕೊಡ್ಲ ದೈವ ಆ ತೇರು ಪರಮಾತ್ಮ ಮಾಯದ ಗಡಿಗೆ ಸೇರಿದ ಗಂಡ ಬತ್ತನ್ನ ಅವರ ತಕ್ಕಂತರ ಕಟ್ಟೆನು ಮಾಯ ಮಲ್ಪವಲ್ಲೇ